ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಮಾತೆರೆಗಳ ಸೊಲ್ಮೆಲು ಬಂದಲೆ ಆಜಿ ಕಾಲೋರ್ದು ದುಮ್ಮು ನಮ್ಮ ಒಂಜಿ ಸವಾಲು ಬಾಡಿಯ ಬಲೆ ತೆಲಿಪಾಲೆ. ಈ ಸವಾಲನ್ನು ಸ್ವೀಕಾರ ಮಲ್ತದ ನಮ್ಮ ತುಳುವ ಮಣ್ಣದ ಪುಗಾರ್ತದ ಕುಸಾಲ್ದ ಕಲಾವಿದರು ಆ ವೇದಿಕೆಗೆ ಬತ್ತೇರು. ಶಾಸ್ತ್ರವು ಶ್ರೀ ಭೂತನಾಥೇಶ್ವರ ದೇವರನ ಅಂಗನೋಡು ಅಕಲ ಕುಸಾಲ್ದ ಚಾತುರ್ಪಿನ ಮೆರೆಪಾಯರು ಕರಿನ ಆಜಿ ಕಾಲೋರ್ದಿಂಚಿ ಅಕಲ ಚಾತುರ್ಪುಗು ಕಾಲಿ ತುಳುನಾಡು ಮಾತ್ರ ಮೇಯ್ಕುರ್ತದು ತೆಲ್ತಿನತ್ತು ಇಡೀ ಲೋಕಡೊರ್ಬಡಿ ಆ ತುಳುವೆರ್ನ ಕುಸಾಲ್ದ ಚಾತುರ್ಪುಗು ಮಾತ ತುಳುವೆರ್ಲ ಬೋಡ್ತಿನಾತ್ ತೆಲ್ತೇರು ಬಂಜಾರ ತೆಲ್ತೇರು ಒಂಜಾತ್ ಐಸರೆಂದು ತೊಂದರೆ ಬಂದಲೆ ಇನಿ ಬಲೆ ತಿಳಿಪಾಲೆ ಪಂಪಿನ ಕುಸಾಲ್ದ ಬಂತ ಪ್ರತಿಯೋರಿಯನ್ನ ಕೊಡಿ ನಾಲ್ಕು ತೊಂದು ಇನಿ ಕನಗ ಆಜನೆ ಎಸಲ್ದ ಐಸರೋಡು ಬಂದಲೆ ಈ ಒಂದು ಆಜನೆ ಎಸಲ್ಗೆ ಮಲ್ಲ ಸಹಕಾರ ಕೊಡ್ತಿನ ಕುಲು ಚರಿಷ್ಮಾ ಬಿಲ್ಡರ್ಸ್ ಸಂಚಾತ್ರ ನೆತ್ತ ಪುದರೆ ಚರಿಷ್ಮಾ ಬಿಲ್ಡರ್ಸ್ ಬಲೆ ತೆಲಿಪಾಲೆ ಕುಸಾಲ್ದ ಬಂತ ಎಸಲು ಆಜಿ ಬಲ ದಿಂಜ ದಿನಕುಲು ಸಿಟಾಡೆಲ್ ಡೆವಲಪರ್ಸ್ ಸಂಜನೆ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಮ್ಯಾಕಾಯ್ ಹೋಮ್ ಅಪ್ಲಯನ್ಸಸ್ ಸಂಜನೆ ಒತ್ತುಡು ಸಹಕಾರ ಕೊಡ್ತೇವೆ. ಬೇಕ್ ಸ್ಟುಡಿಯೋ, ಸಂತೋಷ್ 2 ಸ್ಟಾರ್ ರೈಸ್ ಅಂಚನೆ ಹೋಟೆಲ್ ಕೃಷ್ಣ ಪ್ಯಾಲೇಸ್ 4 ಸ್ಟಾರ್ ಹೋಟೆಲ್, ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಅಂಚನೆ ಮೊಕಲ ಒಟ್ಟುಗು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು, ಶಶಿ ಸೋಪ್ ಮಕ್ಕಳ ಮಾತೆರ್ನ ಸಹಕಾರ ಈ ಪೊರ್ತುಡು ನೆನವರಿಕೆ ಮಲ್ತೊಂದು ಬಂದಿಲ್ಲ ಇನ್ನಿಲ್ಲ ನಿಕಲ್ನ ಮಾತೆರ್ನ ದುಂಬ ದೀಕಡು ಅಕುಲು ಮಲ್ಪನ ಚಿತ್ತಿನ ಕುಸಲ್ದ ಚಾತುರ್ಪುನ್ ಲತ್ತದು ತೂಂಕುದು ಚಾತುರ್ಪುದ ಆ ಬಗೆಟ್ ಒಂಜಾತ್ ಮಾಹಿತಿಲೇನು ಕೊರ್ದು ತೀರ್ಪು ಕರೆ ಕುಲ್ದೇರು ಓಲಗಾತೆರು ವಿಜಯನಾಥ್ ವಿಠಲ್ ಶೆಟ್ರ್ ಅಂಚನೆ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಇತ್ತೆ ಕಲಕ್ ಬರ್ರೆಲ್ಲರು ನಿಕಲ ಮೋಕೆದ ಕುಡಂಜಿ ಕುಸಾಲ್ದ ಕಲಾವಿದರನ ಕೂಟ ಕೆಂಚನಕೆರೆ ಕುಸಾಲ್ ಸಂಗತಿ ದಾದ ಅಂದ ಪಂಡ ಕುಸಾಲು ಬರಡುಂದಾಂಡ ಇಂಚಿತ್ತಿನೇ ಜಾಗಂದಿಜ್ಜಿ ಇಂಚಿತ್ತಿನೇ ಪೊರ್ತುಂದಿಜ್ಜಿ ವಾ ಪೊರ್ತುಡ್ಲ ವಾ ಜಾಗಿಡ್ಲ ಕುಸಾಲ್ ಮಲ್ಪನಂಚಿತ್ತಿನ ಎಡ್ಡೆ ಉಡಲುಂಡುಂದಾಂಡ ಅಲ್ಪ ಕುಸಾಲ್ ಬರ್ಪುಣು ಇತ್ತೆ ಕೆಲಸ ಮಲ್ಪನಂಚಿತ್ತಿನ ಕಚೇರಿದ ನಡುಟ್ಟು ಆ ಅಂಗನದ ನಡುಟ್ಲ ಎಂಚ ಕುಸಾಲ್ ಕನೋಲಿ ಪನ್ಪಿನೇನ್ ಕೆಂಚನಕೆರೆ ಕುಸಾಲ್ದ ಕಲಾವಿದರ ನಮ್ಮ ದುಂಬಾದಿ ಕಿಡಿದವರೆಲ್ಲರೂ ಎದುಕೊಂಡ್ಗ ರಡ್ಡು ಕೈನ ಒಟ್ಟು ಮಾತು. ಹಲೋ ಹಲೋ, ಐ ಆಮ್ ಕಮಿಂಗ್ ಸರ್. ಬೇಬಿ ಇಲ್ಲ ಪೋಂಡ ತುಳಸಿ ಬರ್ಬಂದು ಪೋತಾ ಎನ್ನ ಇಂಚಿ ಬರ್ಪಿನ ಆಲೋಚನೆ ನಿಜ ಮಾರೈತೆ. ಹಾ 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 ರಡ್ ದಿನ ಬುಡ್ದು ಬರ್ಪನ ರಡ್ ದಿನ ಕುಲ್ಲುವನ ಕುಲ್ಲು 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 ಕುಲ್ಲು. ಎಸ್ ಕಮಿಂಗ್. ಹಲೋ, ಕಮಿಂಗ್ ಸರ್. ಎಸ್ ಕಮಿಂಗ್. ಎಸ್. ನಿಂದ ಹತ್ತಿಯ ಬೇಬಿ ನಿಂದ ಹತ್ತ ರಡ್ ದಿನ ಬುಡ್ದು ಬರ್ಪ ಕುಲ್ಲು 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 ಕುಲ್ಲು. ಸರ್ ನಮಸ್ತೆ, ಗುಡ್ ಮಾರ್ನಿಂಗ್. ಹಾ ಗುಡ್ ಮಾರ್ನಿಂಗ್. ಸರ್ ಗಜಾನನ ಶಿಪ್ಪಿಂಗ್ ಕಂಪನಿ ఉందే ಸರ್. ಸರ್ ಮೂಲು ಆನೆ ತೋಜಿ ಸರ್ ಆನೆ ಬೈದಿನಾತ ಒಂದು ಬಕಂದು ದಾತ ಅಂಚತ್ತು ಸರ್ ಬಕ ಗಜಾನನ ಶಿಪ್ಪಿಂಗ್ ఉందే ನಾನು ಗಜಾನನ ಶಿಪ್ಪಿಂಗ್ ఉందే ಅಂದೆ ಸರ್. ಪಂಡಿಲಕ ನಿನ್ನ ಪುದಾರ ಎನ್ನ ಪುದಾರ ಸುಗ್ರೀವೆ ಎಂದು ಸುಗ್ರೀವೆ ಅಂದೆ ನನ್ನ ದೇವಿ ಮಾತ್ ಮಾಟ ನಮು ಅಂಚತ್ತು ಸರ್ ಬಕ ಸುಗ್ರೀವೆ ಪನ್ಪ ಎನ್ನ ಪುದಾರ ಸುಗ್ರೀವೆ ಸುಗ್ರೀವೆನ ಅಂದೆ ಏರ್ ಶುಂಬೆ ಗಡಪುರ್ನ ಶುಂಬೆ ಗಡಪುರ್ನ ಶುಂಬೆತ್ ಬಕ ಎನ್ನ ಅಮ್ಮೆ ಶಂಭು ಗಡಪುರ್ನಿ ಶಂಭು ಗಡಪುರ್ನ ಅಂದೆ ಗಜಾನನ ಶಿಪ್ಪಿಂಗ್ ఉందే ಸರ್. ಗಜಾನನ ಶಿಪ್ಪಿಂಗ್ ఉందే ಸರಿ ಯಾನು ಉಳ್ಳಿ ಅಕೌಂಟೆಂಟ್ ಬೇಲೆಗೆ ಬರ್ತೀನಿ ಸರ್. ಅಕೌಂಟೆಂಟ್ ಬೇ ಅಂದ ಅಂದ ಈವನ್ ಪೇಪರ್ ಒಂದು ಆಡ್ ಬರ್ದಿರ್ತಾರೆ ಅಂದ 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 ಐದು ಬರ್ತೀನಿ ಅಂದ ಪಂಡಿಲಕ್ಕ ದುಂಬೋಲಿತ್ತ ಎಂಚ ದುಂಬೋಲಿತ್ತ ಯಾನು ಬಸುಟಿತ್ತೆ ಬಸಟ್ ಏನ ಕಂಡಕ್ಟ್ರ ಬಕ ಅಂಚತ್ತು ಬಕ ನೆಡ್ದು ದುಂಬು ಇತ್ತೆ ಇಡೆಗೆ ಬರ್ರ ಏನ್ ಬಸುಟ್ ಬರೋಂತ ಬಸಟ್ ಬರೋಂದಿತ್ತ ಅಂದ ಓಕೆ ಓಕೆ ಅಂಚ ಏನ್ ಬಸುಟಿತ್ತು ಸರ್ ಯಾನಿತ್ತೆ ಬಸುಟ್ ಬನ್ನಗ ಯಾನೊಂದು ಬೋರ್ಡ್ ತೀಯ ಸರ್ ಏನಂದು ಆ ಡ್ರೈವರ್ನ ಪಿರಾವ್ದ ಇಂದಿನ 4 ಸೀಟು ಮಹಿಳೆಯರಿಗೆ ಮೀಸಲು ಒಂದಿತ್ತು ಸರ್. ಎರಡೊಂದು ಪ್ರಶ್ನೆ ಏನ ಆಯ್ತಾ ಪಿರಾವ್ದ 4 ಸೀಟ್ ಯಾರಿಗೆ ಗಂಡ ಸರ್ ಮೂಸಾಲು ಸರ್ ಎಂಚಿನ ಸರ್ ಸರ್ ಎರಡು ಕೂಡ ನಿಮ್ಮ ಪ್ರಶ್ನೆ ಏನು ಏನಿನ ಪ್ರಶ್ನೆ ಇತೇನ್ ಬನ್ನಗ ಟಿಕೆಟ್ಗೆ ಇದ್ದೀನಿ ಐಚಿ ಟಿಕೆಟ್ ದೇದಿನ ಇಜ್ಜ ಹೌದಾನೆ ಎಂತೆ ಬಸಟ್ ಬರ್ತೀನತ್ತೆ ಬನ್ನಗ ಕಂಡಕ್ಟರ್ ಗಟ್ಟಿ ನಿದ್ರೆ ಆಯೆ ಚೋಚ ಜೈದಿನ ಟಿಕೆಟ್ ಇಜ್ಜಿ ಕಂಡಕ್ಟರ್ ಜೈದಿನ ಅನ್ನಂದು ಓಲ್ಲ ಬಸ್ತ ಡ್ರೈವರ್ ಜೇಪುನ ನಾಂಡ ನಿಕ್ಲೆ ಪೂರೇ ರೆಗ್ಲ ಟಿಕೆಟ್ ಸರ್ ಅಂಚತ್ ಸರ್ ಯಾನ್ ಇದು ವಿಷಯ ಬನ್ನಿ ಅಂತ ಸರ್ ದುಂಬು ಓಲ್ ಬೇಲೆ ಮಲ್ತಂತ ಅಂಚ ಸರ್ ಯಾನು ದುಂಬು ಯಾನು ಬ್ಯಾಂಗ್ಳೂರು ನೆಲಮಂಗಲೂರು ಬೇಲೆ ಮಲ್ತಂತೆ ನೆಲೆ ಮಾರ್ನಿಲ್ಲಾಡು ನೆಲೆ ಮಾರ್ನಿಲ್ಲಾಡು
ನೆಲಮೆರ್ನಿಲಡತ್ತು ಬಕ ನೆಲಮಂಗಲ ಬ್ಯಾಂಗ್ಳೂರುಡು ನೆಲಮಂಗಲ ಅಂದು ಬೆಂಗಳೂರು ಅನ್ನಂದು ಅವಳು ಮಂಗಲ ಮಲ್ತಿಂಚಿ ಬರ್ತೀನಿ ಬಕ ಅಂಚತ್ತು ಬಕ ಸರ್ ಸರ್ ಹಾ. ಅವು ಬಾರಿ ಮಲ್ಲ ಬಿಲ್ಡಿಂಗ್ ಸರ್ ಓಹೋ. 25ನೇ ಮಾಲಿಗೆದ ಬಿಲ್ಡಿಂಗ್ ಹಾ. ಐಟ್ ಇರುವನೇ ಮಾಲಿಗೆ ಎಂಕಲ್ನ ಒಂಜಿ ಶಾಪ್ ಗೊತ್ತು ಹಾ ಹಾ ಎಂಕಲ್ನ ಬೇಲದ ಆಫೀಸ್ ಅಂದ ಏನ್ ಅವ್ಳು ಬೇಲೆ ಮಲ್ತಂತೆ ಹಾ, ಹಾ. ಮರಣಿ ಜೂನ್ ಜುಲೈ ಒಂಜಿ ಬಾರಿ ಮಲ್ಲ ಬರ್ಸ ಬತ್ತಜ ಅಂದ ಬರ್ಸ ಬಂದಾಗ 25 ಮಾಲಿಗೆದ ಬಿಲ್ಡಿಂಗ್ ನೆಲಮಂಗಲದ ನೆಲಕ್ಕೆ ಬುರ್ದು ನೆಲಮಂಗಲ ಪೂರ ಓ ದೇವರೇ ಬಕ ಈ ಎಂಜೋರಿ ಸರಿ 100 ಜನ ಸೈತ್ಯರ ಐಟ್ 100 ಜನ ಸೈ 100 ಜನ ಸೈತ್ಯರು ಬಕ ಈ ಎಂಜೋರಿನಿ ನಾನು ರಜೆ ಮಾಡ್ದಿತ್ತೆ ಅಂದ ಅಂದ, ಅಂದ. ನಿಕ್ಕಿತ್ತೆ ಈ ಗಜಾನನ ಶಿಪ್ಪಿಗೆ ಅಕೌಂಟ್ಸ್ ಬೆಲೆ ಔಟ್ ಅಂದು ಸರ್ ಹಾ. ಇರು ಏನೋ ಕೇಂದ್ರಲ್ಲ ಆ ಪ್ರಶ್ನೆಗೆ ಏನು ಉತ್ತರ ಬಂತ ಇತ್ತೆ ಪ್ರಶ್ನೆಗೆ ಎಂಡ ಉತ್ತರ ಪನ್ಪನ ಓ, ಓ. ಅಕೌಂಟೆಂಟ್ಸ್ ಬಗ್ಗೆ ಅಂತೆ ನಿಂದ ಪ್ರಶ್ನೆಗೆ ಏನು ಅಂದೆ ಹಾ, ಹಾ, ಈ ಹಾ. ಹುಷಾರು ಪೋಡು ಹಾ, ಸರಿ. ನಿನ್ನ ಟ್ಯಾಲೆಂಟ್ ತೋಜಪ್ಪ ಔಟ್ ಓಕೆ ಬಕ ಜನರಲ್ ನಾಲೆಜ್ ಬೋರ್ಡ್ ನಿಂದ ಜನರಲ್ ನಾಲೆಜ್ ಬೋರ್ಡ್ ಅದಂದ್ರೆ ಜನರಲ್ ಟೈಪ್ ಇತ್ತೆ ಅಕೌಂಟ್ಸ್ ಬಗ್ಗೆ ಪ್ರಶ್ನೆಗೆ ಏನು ಹಾ ಸರ್ ಕೆನ್ಲೆ ಇತ್ತೆ ಒಂಜಿ ಕೋರಿಗೆ 100 ರೂಪಾಯಿ ರಡ್ಡು ಕೋರಿಗೆ ಏತು 200 ರೂಪಾಯಿ ಹೇ! ಒಂಜಿ ಕೋರಿಗೆ 100 ರೂಪಾಯಿ ಅಣ್ಣ ರಡ್ಡು ಕೋರಿಗೆ 200 ಅವೆಂಚ ಬಕಂಜಿ ಒಂಜಿ ಕೋರಿಗೆ ನೂದಾನ ಕೂಡ ಒಂಜಿ ಎಕ್ಲ ನೂದೈತೆ ಸರ್ ಹೇ ಹಾ? ಅಂಚತ್ತು ಬಕ ಕೋರಿಡಿ ಎಲ್ಲೇ ಮಲ್ಲ ಪೂಜಾ ಅವೆಂಚ ಒಂಜಿ ಎಕ್ ನೂದಾನ ಎಲ್ಲೇ ಕೋರಿಗೆ 5 ಅನ್ನ ಮಲ್ಲ ಕೋರಿಗೆ 100 ಒಟ್ರಾಸಿ 150 ರೂಪಾಯಿ ಅಣ್ಣ ಈರವು ಬಂದ್ಕಿರತ್ತೆ ಹೆಚ್ಚು ಕಮ್ಮಿ ಉಂಡು ಒಂದು ಅಕೌಂಟ್ಸ್ ಕರೆಕ್ಟ್ ಬೋರ್ಡ್ ಸರ್ ಹಾ. ಒಂದು ಆಫೀಸ್ ಬೇಲೆನ ಅತ್ತ ಕೊರ್ದಾಟ ಬಾರೇನ ಹೇ ಬಕ ಇರು ರಂಗ್ ಜಾತಿ ಕೋರಿ ಎಂಜಿನ ಅಂಚಪುರ ಕೇಂದ್ರ ಬಲ್ಲಿ ಅತ್ತ ಕೊರ್ದಾಟ ಕಂಡ್ರೆ ರಂಗ್ ಕೋರ್ದಟ್ಟ ಹತ್ತದ ಮೂಲು ಬಕ. ಗೊತ್ತಾಂಡದ ಅಕೌಂಟ್ಸ್ ಕರೆಕ್ಟ್ ಪೋಡಿ ಹಾ, ಆಯ್ತು, ಲೆಕ್ಕ. ಕ್ವಶನ್ ನಂಬರ್ 2 ಹಾ 1983 1983 ಹಾ ವರ್ಲ್ಡ್ ಕಪ್ ಇಯರ್ ಕೊನೈನ್ ಅವು ವಿನ್ ಆಯ್ನಾಕಲು ವಿನ್ ಆಯ್ನಾಕಲು ವಾ ರಾಷ್ಟ್ರದ ಅಕುಲ್ ಕೊನೈನಿಯ ಅವು ಮಹಾರಾಷ್ಟ್ರದ ಹಾಕಲು ಜನರಲ್ ನಾಲೆಜ್ ಬೋರ್ಡ್ ಪಂಪಿನ ಐಕೆ ಎಂಚಿನ ಸರ್ ಮುಲ್ ಕ್ರಿಕೆಟ್ಗೆ ಬರಲೆತ್ತೇನೆ ನಾನು ಬಕ್ಕ ನಿನ್ನ ಬ್ರೈಟ್ನೆಸ್ ಗೊತ್ತಾವಡಿ ಬ್ರೈಟ್ನೆಸ್ ಅಂದ್. ಈತ ಬ್ರೈಟ್ ಉಂಡು ಯಾವ ಜಾ ಯಾನ್ ಕೆಲವು ಫಿಲ್ ಇನ್ ದ ಬ್ಲಾಂಕ್ಸ್ ಕೇನ್ವೆ ಫಿಲ್ ಇನ್ ದ ಬ್ಯಾಂಕ್ ಕೇಳೆ ತುಲಾ ಹಾ ಇತ್ತೆ ಒಂಜಿ ಹ್ಯಾಂಡ್ಲ್ ಒಂಜಿ ಹ್ಯಾಂಡ್ ಅರಟ್ ಟೈರ್ ರೆಡ್ ಟೈರ್ ವಿತ್ ಪೆಟ್ರೋಲ್ ಟ್ಯಾಂಕ್ ಪೆಟ್ರೋಲ್ ಟ್ಯಾಂಕಿ ದಾದವ್ ಎಂಚಿನ ಯಾನ್ ಬೈಕದ ಕಂಪನಿಗೆ ಬೈದೆ ನಾನು ದಾದಯವು ಅವು ಬೈಕ್ ಅತ್ತೆ ಸರ್ ಆಹಾ ಬಕ ಬೈಕ್ ಹತ್ತವು ಬಕ ಬೈಕ್ ಕೆನಟಿಕ್ ಹೋಂಡಾನ ಆಕ್ಟಿವಾನ ಸುಜುಕಿಯ ಈ ಜನ ಎಂಜಿನ ಪ್ರಶ್ನೆಗೆ ಏನು ಬಕ ಅಂಚೆ ಒಟ್ರಾಸ್ಯ Bike. ಕ್ವಶನ್ ನಂಬರ್ 2 ಹಾ 2 ರಡ್ ಟೈರ್ ರೆಡ್ ಟೈರ್ ಒಂಜಿ ಸ್ಟೇರಿಂಗ್ ಒಂಜಿ ಸ್ಟೇರಿಂಗ್ ಹಾ. ಟೈರ್ ರೆಡ್ಡೇನಾ ಸಾರಿ ಹಾ. ಟೈರ್ ನಾಲ್ ಹಾ ಟೈರ್ 4 ಟೈರ್ ರಡ್ ಸ್ಟೇರಿಂಗ್ ರೆಡ್ ಸ್ಟೇರಿಂಗ್ ಒಂಜಿ ಸ್ಟೇರಿಂಗ್ ಹಾ ಬಕ್ಕ ವಿತ್ ಡೀಸೆಲ್ ಡೀಸೆಲ್ ಟ್ಯಾಂಕ್ ಹಾ ವಿತ್ ಡೀಸೆಲ್ ಟ್ಯಾಂಕ್ ಹಾ. ಹೌದಾದ ಅವು ಕಾರ್ ಆಹಾ ಬಕ ಕಾರ್ಡು ಅಂಬಾಸಿಡರ ಹಾ. ಓಮಿನಿಯ ಫಾರ್ಚುನರ ಓನ್ನ ಓಡೈಟ್ ಯಾನ್ ಒಡೆ ಬತ್ತ ಸಾಹಿತ್ಯ ಮರಿ ಎಂಚಿನ ಮತ್ತ ಪ್ರಶ್ನೆಗೆ ನೋಡಿ ಸರ್ ಬಕ, ಇರು knowledge ಬೋರ್ಡ್ ಚಾ. 4 ಟೈರ್ ಒಂಜಿ ಸ್ಟೇರಿಂಗ್ ರೆಡ್ ಸ್ಟೇರಿಂಗ್ ಎಂಚಿನಂದು ಹಾ. ಸರ್ ಹಾ. ಈತ ಈತ ಮತ್ತ ಕೇನು ಬರತ್ತ ಇರು ಹಾ. ಯಾನೊಂಜಿ ಪ್ರಶ್ನೆ ಕೇನು ಇರು ಕರೆಕ್ಟ್ ಆದ ಉತ್ತರ ಬನ್ನೋಡು ಹೆಂಗ್ ಈ ಹೆಂಗ ಪ್ರಶ್ನೆಗೆ ಬಕ ಈರ್ ಕೇನಾಗ ಯಾನೊಂಜಿ ಕೇನಂದ ಗುಲ್ವೇನ ಇನ್ನಲ್ಲ ಡೌಟ್ಸ್ ಕೇನ್ ಅಂದೆ ಕೇನ್ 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 ಹಾ ಇಂದೆ ಕರೆಕ್ಟ್ ಆದ ಕೇನ್ಲೆ ಫನ್ ಪ್ಯಾನ್ ಹಾ. ಇಂದೆ ಒಂಜಿ ಆಜಿ ಮೂಜಿ ಎತ್ತ ಒಂಜಿ ಗುರಿ ಆ, ಆಜಿ ಪೀಠ ಮೂಜಿ ಪೀಠದ ಒಂಜಿ ಗುರಿ ಹಾ. ಆ ಗುರಿ ತೊಂಜಿ ಆಜಿ ಮೂಜಿ ಪೀಠದ ಒಂಜಿ ಬಾಕ್ಸ್ ಹಾ. ಆ ಬಾಕ್ಸ್ ತೊಲ ಎಂಜಿನ ಉಂಟು ಬನ್ನೋಡು ಆಯ್ತು ಪುನಃ ಉಂಡು ಎಂಚ ಪುನಃ ಉಂಡು ಆಹಾ ಬಕ ಪುನಃ ಉಂಡು ಎಂಕಲ ಗೊತ್ತುಂಡು ಬಕ ಐಟಿ ಏರ್ನ ಪುನಃ ಈರ್ನ ಪುನಃ ಎನ್ನ ಪುನಃ ಆರ್ನ ಪುನಃ ಮೇರ್ನ ಪುನಃ ಭಾರಿ ಹುಷಾರಲ್ಲ ಎಂಚ ಬಕ ಈರ್ನ ಮರಲಿಗೆ ನಮ್ಮಲ್ಲ ಮರಲಿ ಒಟ್ರಾಸಿ ಬಿಂಗಿರಿ ಮತ ಕೇಂದ್ರ ಬಲ್ಲಿ ಎಂಕ್ ನೆಕ್ಕೆಂಜ ನಾವು ಸಂಬಂಧ ಬಿಟ್ಟಿನ ಆ ಪ್ರಶ್ನೆ ಕೇನು ಓ ಅಜ್ಜ ಹಾ. ಇತ್ತೆ ನಿಕ್ಕ ಬೇಲೆ ಔಟ್ ಬೆಲೆ ಅವಡು ನಿನ್ನ ಟ್ಯಾಲೆಂಟ್ ತೂಡು ಹಾ. ಗೊತ್ತಾಂಡತ ಐಗೆ ನಾಲ್ಕು ಕೊಡು ಮೂಲ ಅಧಿಕ ಪ್ರಸಂಗ ಮತ ಪಾತೆರ ಬೈ ಹುಷಾರು ಪೋಡು. ಯಾನು ಹುಷಾರ್ಲೆ ಆ, ಹ್ಮ್ ಇತ್ತೆ ತುಲ ನಿಕ್ಕ ಬೇಲೆ ಮಲ್ಪುಗ ಹಾ ಗೊತ್ತಾಂಡತ ಹಾ. ಇಂದ ಯಾನು ಓಲ್ ಕುಲ್ಲೋಡು ಓಲ್ ಎಂಚ ಓಲ್ ಕುಲ್ಲೋಡು ಓಲ್ ಪಂಪೆ ಮಾರೆ ಉಂಟು ಇಂದ ಹಾ ಇತ್ತೆ ಮುಲ್ತಕ್ ಬೇಲೆನ್ ಮಾತ ತೂವ ನೋಡಿ ಹಾ. ಅಕೌಂಟ್ಸ್ ಹುಷಾರು ಪೋಡು ಹಾ. ಪೋಲ್ ಕುಲ್ ಕುಲ್ಲೋಡ ಹೇ ಓಲ್ ಕುಲ್ಲರ ಬನ್ನಿಯ ಓಲ್ ಕುಲ್ಲರಂಡರ್ ಮೂಲ್ ಕುಲ್ಲರ ಬನ್ನಿಯ ಬಕ ಇಂದು ಬಾಸ್ ಕುಲ್ಲುನ ಜಾಗ ವಾ ಉಲ್ತೂರು ಒಂಜಿ ಮಂಗಳಕ ಬೈದ ಮಾರೆ ಪೋಯ್ ಅವ್ಲ್ ಕುಲಿಯ ಇನ್ನು ಬಾಸುಗುಲ್ನ ಜಾಗ ಬಗಂಜಿನ ನೆಟ್ಟುಗುಲ್ನ ಮರಲು ಹೊತ್ತು ಮಾರ ಇಡೀ ಬಿಂಗಿರಿದಲ್ಲ ಕಾಪ ಹಾ. ಓ, ಅವ್ಗುಲು. ಸರ್ ಹಾ. ಮೂಲುತ್ತೆ ಗಜಾನನ ಶಿಪ್ಪಿಂಗ್ ಏರ್ ಮಾತ ಬೇಲೆ ಗುಲ್ಲರ್ ಸರ್ ಮೂಲ್ ಗಜಾನನ ಶಿಪ್ಪಿಂಗ್ ಮೂಜಿ ಜನ ಬೇಲೆಗುಲ್ ಮೂಜಿ ಜನ ಬೇಲೆ ಏರ್ ಮಾತ ಇತ್ತೆ ಯಾನ್ ಬಾಸ್ ಈರ್ ಬಾಸ್ ಮೇಡಮ್ ಚಿತ್ರ ಬಂದು ಏರ್ ಮೇಡಮ್ ಚಿತ್ರ ಬಂದು ಆರೆಂಜನ ಚಿತ್ರ ಹೊಡ್ ಭಾವನ ಚಿತ್ರ ಬಿಡ್ಕೊಂಡು ಅತ್ಯ ಬಕ ಅಕೌಂಟೆಂಟ್ಸ್ ಅಕೌಂಟೆಂಟ್ ಹಾ, ಹಾ ಬೊಕ್ಕ ಎಂಕಲ್ ಆಫೀಸ್ ಬಾಯ್ ಆಫೀಸ್ ಬಾಯ್ ಅಂಗದ್ ಅಲೇ ಸರ್ ಬರಂದಿಲ್ಲ ಲೆತ್ತಿನತ್ಯ
ಅಂಚ ಬರ್ರಜ್ಜಿ ಅಂದ ಪ್ರೇಮುಡು ಮುಜೆ ಜನ ಒಪ್ಪೋಡು 4 ಜನ 4 ಜನ ಇಜ್ಜಿ ಒಂದು ಆಯೆ ಅಂಗದು ಹಂಗದ್ ಈರೇರು ಜಾಂಬ ಅಂತೇನಾ ಏ, ಈ ರಂಚೇರ್ ಸೋಜುವಾರ ಇಂಚಾದು ಎಂಚಿನ ಹಂಗದ್ ಆಫೀಸ್ ಬಾಯ್ ಅಂದ ಉಳ್ಕೊಲ್ಲು ಸರಿ ಸರಿ ಇನ್ನ ಬೇಲೆ ಉಲ್ಲತ್ತ ಯಾನ್ ಮುಲ್ಗುಲ್ವೆ ಆ. ಓಕೆ ಮಾತ ಬೇಲೆ ಮಲ್ಪೋಡು ಸರಿ ಹಂಗದ್ Yes, sir, coming. ಇಂದ ಅಮ್ಮ ಚಿತ್ರ ತುಲ ಈ ಫೈಲ್ಸ್ ಇಡು ಇಂದ ಆಜಿ 7,500,000 rupees ದ ಒಂಜಿ ಅಕೌಂಟೆನ್ಸ್ ಉಂಡು ಮಗ ಓಕೆ ಸರ್ ಹಾ? ಓಕೆ ಒಂದು ಬಂಡಾರಿ ಬಿಲ್ಡರ್ಸ್ ನೆಫ್ಟ್ ಮಲ್ಪ ಓಕೆ ಸರ್ ಬಂಡಾರಿ ಬಿಲ್ಡರ್ಸ್ Okay. ಹೆಂಗ್ ಬೈಯಡ್ ಪ್ರೋಗ್ರೆಸ್ ಗೊತ್ತಾವಡು ಶೋರ್ ಸರ್ ಓಕೆ ಆ ಎಂಚಿನ ಚಾಮಿನಿ ಬರ್ತಾನ ಓ ಚಾಮಿನಿ ಬರ್ತಾನ ಈ ಜನಟ ಬರ್ತಿದ್ಯಾನ ಈ ಸಮಯ ಅಂಡಿಡೆ ಬರ್ತ ಹಂಗದ್ Yes, sir. ನಮಗ ಈ ಹುಡುಗ ಒಂಜಿ ಖಾಲಿ ಚಾ ಕಾಲಿಚ ತಿನ್ರದಾಲಜ್ಜ ರೆಡ್ ಬಿಸ್ಕಿಟ್ ದಕ್ಕು ರಡ್ ಬಿಸ್ಕಿಟ್ ಓಕೆ ಹಾ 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 ಅದೇ ಚಾ ಚಾ ಪನ್ನಾಗತ್ತು ಎತ್ತ ಈ ಚಾ ಬನ್ನಾಗ ಎಂಗ್ ಚಪ್ಪೆ ಚಾವು ಚಪ್ಪೆ ಚಾ ಅಂದಂದು ನಾನು ಶುಗರ್ ಉಂಡ ಒಂಚೂರು ಬೋರ್ಡರ್ ಉಂಟು ಬೋರ್ಡರ್ ಅವು ಬರ್ಡೇ ಪಾಡು ಹಾ, ಹಾ. ಮೂಲನ ವರ್ಕ್ ತೋಜಾವಡು ಸರಿ, ಸರಿ. ವರ್ಕ್ ಪರ್ಫಾರ್ಮೆನ್ಸ್ ಬಾತ ಇಂಕ ತೋಜಾವಡು ಓಕೆ, ಓಕೆ. ಓಕೆ, ಓಕೆ, ಯಾವ? ಬೈಯದುಲ ಈ ಮೂಲ ಒಂಜಿ ದಿನ ಟ್ಯಾಲೆಂಟ್ ತೋಡೆ ಅಂದಂದು. ಅಂಚಂಡ ಬೇಲೆ ಹಾ, ಇದಿಂದ- ಇಜ್ಜಿಂದ ಡಿಸ್ಮಿಸ್ ಹಾ ಹಾ ಓಕೆ ಯಾನ್ ಕರೆಕ್ಟ್ ಬೇಲೆ ಆಲ್ತು ಸರ್ ಅಮ್ಮ ಒಂದು ಬೈಯದುಲ ಈ ಮುಗಿಪ್ ಮಗ ಓಕೆ ಸರ್ ಓಕೆ ಏನ್ ಇತ್ತ ಬರ್ಪೆ ಹಾ ಓಕೆ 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 ಎನಿವೆ ಕೀಪ್ ಡಿಸ್ಟೆನ್ಸ್ ಹಾ? ಕೀಪ್ ಸೈಲೆಂಟ್ ಓಕೆ ಸರ್ ಗೊತ್ತಾಂಡತ್ತ ಓಕೆ ಇಸ್ ಫೆಲೋ ಇಸ್ ವೆರಿ ಕ್ರೇಜಿ ಓಕೆ ಬರ್ಪೈತೆ ಏನ್ ಅವಸ್ಥೆ ಮಾರೆ ದಾದ ಮಾರ ಈ ಜನ ಮಾರ ಯಾನ್ ಬೇಲೆ ಮಲ್ತಾಡೊಂಜಿ ತಿಂಗಳಿಗೆ ಸಂಬಳ ಬರ್ಕೊಂಡ ಜೀರೆ ಗೊತ್ತಿಯವ್ರೆ ಮೇಡಮ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಯಾನ್ ಎಕಾಡ್కి చూవందులే ఈరు మంతందే వచ్చారు ఈరున బేలేనే మల్తొందులారు మేడం ಯಾನ್ ವರ್ಕ್ ಉಡಂತೆ ಬಿಸಿ ಉಲ್ಲತೆ ఓ అందే మేడం బయట బా ఈరున పుదరైన బన్ని ಎನ್ನ ಪುದರ್ ಚಿತ್ರಲೇಖ ఓహో చిత్రలేఖ బారి షోకొండు పుదార్ ಇರ್ನ ಪುದರ್ ಹಾ ಎನ್ನ ಪುದರ್ ಸುಗ್ರೀವೇಂದು ಹೌದಾನೆ ಆಟದ ಪುದರ್ ದಿದ್ದೀನಿ ಎಂಚಾ ಆಟದ ಪುದರ್ ದಿದ್ದೀನಿ ಆಟದ ಪುದರ್ ದಿತ್ತಿನಿಂದ ಆ ಎನ್ನ ಅಮ್ಮೇರು ಬಾರಿ ಮಲ್ಲ ಭಾಗವತೇರು ಓಹೋ ಅಂದಂದು ಆರು ಒಂಜಿ ದಿನ ವಾಲಿ ಸುಗ್ರೀವೆ ಕಾಲಗ ಆಟ ಅದು ಬನ್ನಾಗ ಹಾ ಆ ಏನನ ಎನ್ನ ಅಮ್ಮ ಪೇದಿನ್ಗೆ ಓ ಅಂಚನೆ. ಅಂಚ ಎಂಕ್ ಸುಗ್ರೀವೆ ಎಂದು ಪುದಾರ್ ದಿತ್ತೀರು ಓ ಅಂದು ಮೇಡಮ್ ಓ ಯಾನ್ ಪಾತಿರಂದಿಲ್ಲ ಆಂಡಲ್ಲ ಇರ್ನಾತೆಗೆ ಉಲ್ಲಾರು ಹೌದಾನಿ ಇರೇಗ್ ಆನ್ಲೈನ್ ತುಂಡು ಆಪುಜ ಇಂಕ ಆಂಜೋಕ್ಲೆನ್ ತುಂಡ ಆಪುಜಿ ದಾನಿ ಇಂಕ ಇಷ್ಟೇ ಜಗಳ ಪಾತೆರೆ ಓಹೋ ಹೌದಾನಿ ಇಷ್ಟೊಂದು ಚಾರಡಿ ಚಾರಡಿ ಮೇಡಮ್ ಓ ಆಯ್ಲ್ ಎತ್ತೊಂದು ಲೇರು ಅತ್ಯಾಯಿಗ ಅವು ನರಮುದ ಸೀಕಿ ನರಮ್ದ ಸೀಕ ಹಾ ಎಂಜಿನ ನರ ಕಟ್ಟಾತ್ರ ನಿನ್ನ ಎಂಚ ಬರ್ಪರು ಎಂಜ ಎಂಚ ಬರ್ಪರು ಈಡಗನಲ್ಲ ಯಾನ್ ಪರಿಯತ್ತ ಎಂಚ ಬರ್ಪರ ಗೆಂಡ ಲೋಟ್ ಏನ್ ಪತ್ತನ್ ಬಾಯಿ ದೀಪಿನ್ ನಂಬ ಇಡಲ್ಲ ಐಕೈನ ಏಲಕ್ಕಿ ಬಾರ್ದಾನ ಬಕ ಯಾನ್ ಏನ್ ಅಗ್ಗಿಲ ಕಣ್ ñರ್ಕನ್ ಏಲಕ್ಕೆತ್ತ ಅವು ಯಾಕಡೆ ಚಾಲೆಂಜ್ ಗುರ್ದಿತ್ತನೆ ಲೈಕ್ ಅಪ್ಪುಡು ಇಂಜ ಲೈಕ್ ಅಪ್ಪುಡು ಕೆಲೆಂಜಿ ಯಾನ್ ಏಲಕ್ಕಿ ನಗ್ಗಿನ್ ಮಾರ್ರೆ ಸಾವು ನಿಮ್ಮ ಬರ ಕೊನೆ ಪತಂಪಾಯ ಬರ ಐಕೆ ಕೇನ್ಯಾನಿ ಎಂಚ? ಎಂಚ ಬರ್ಬಾರಂದು ಯಾಕಡೆ ಕಣ್ಣ ಮುಟ್ಟ ಜುವತ್ತುಂಡು ಅಂದ? ನನ್ನ ಬ್ಯಾಕ್ ಏರ್ಪಿನಿ ನಾನು ಮಣಿತ್ತಜಿ ಸೈದಿಲ ಲೈಕ್ ಇತ್ತನದೆ ಸೈದಿನ ಮಲ್ಲೆಜ್ಜಿ ಹಾ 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 ಅಗ್ಗೆರದಲಗಂದು ಜನ ಓ ಅಗ್ಗೆರೆ ಅಕ್ಕರೆ ಕೊಡೋರ ಬಂದಾಗ ಏನ್ ಜನೇನು ಬಿಸ್ಕಿಟ್ ಹೆಕ್ ಬಾಯಾರ ಮೇಡಮ್ ಇದೇ ದಲಬೋಡಿ ಇಂಕ ದಾಲ ಬರ್ಚಿ ಓಕೆ ಥ್ಯಾಂಕ್ ಯು ವೆಲ್ಕಮ್ ವಾ ಮರ್ಲೆ ಮಾರ್ರೆ ಮೇಡಮ್ ಓ ಆಗದಾನೆ ಹುಷಾರಿಜ್ಜ ಹುಷಾರುಂಡಿ ಆಯ್ ಒಂದ್ ಅಂಚೆನೆ ಅಂದೆ ಹಾ ಆಯ ನೇಸದಲ್ಲ ಕೊಲ್ಲಿ ವಂಚೆನೆ ಅಂತೆ ಮೇಡಮ್ ಓ ಈರ್ ಬಂಡಾರ ಆನುಲ್ ಹೆಂಗ್ ಇಷ್ಟೇಜ್ಜಿಂದು ಹೌದಾನಿ ಮೇಡಮ್ ಆನುಲ್ ಇಷ್ಟೇಜ್ಜಿ ಇಂದೆ ಆನುಲು ಅಕಲ ಬೇಲೆ ಆವಡೊಂಡ ಏತ್ಲ ಕೈಕ ಅಂಗೈಗೆ ಬೆಣ್ಣೆ ಪಾಡುವೆರು ಉಡೆಗ್ ಅಂಗೈಗೆ ಬೆಣ್ಣೆ ಪಾಡುವೆರು ಎಂದು ಬೆಂಡೆ ಬಂಡ ಲಾಯ್ಕತೆ ಮೇಡಮ್ ಎಂಚ ಲಾಯ್ಕ್ ಜಾರುಂಡು ದಾದ ಬಾತೆ ಬರ್ಲಿ ಅಂಚತ್ತು ಕೈ ಲಾಯ್ಕ್ ಜಾರುಂಡು పొన్నుళ్ళు అంచేనే మేడం మేడం ಎಂಚ అకుల్ల అకల్ల బేలే ఆవిడుందండ అంగాయికి అకుల్ల బెన్నె పాడితే ఒప్పారు దయపండగ ఆ అకల్ల బేలే ఆవిడతే ನೆಟ್ಟ ಆನುಲ ದಾಲ ಕಮ್ಮಿ ಇಜ್ಜಿರವೆ ఏంచా ಅಕಲ ಬೇಲೆ ಆವಡ ಮಾತ ಬೇಲೆಲ್ಲ ಮಲ್ಪುವೆರು ఓహోహోహో అంచా ఆ పొన్నుళ్ళు అంచేనే అగలదాల బేలే ఆవిడుందండ ఆను కాలి మీద బతుండయావు బక్కద పూర అకులే పాడువేరు ప్యాంటు అంగి ఈయన మాత పాడు రెండు అవే పాడువేరు అకులు
ದಯಪಂಡ ಹಾಕಲ್ಲ ಬೇಲೆ ಅವಡತೆ ನಿಕುಲ್ ಆತೆ ಹಾ. ದಾಯಿ ಪೊಕಡೆ ಪಾತಿರ್ನು ಮೇಡಮ್ ಓ ಆ ವಿಷಯ ಬಿಡ್ಕ ಹಾ. ಈರ್ನ ಹಾಬಿ ಎನ್ನ ಹಾಬಿ ಸಿಂಗಿಂಗ್ ಸಿಂಗಿಂಗ್ ಇರ್ನ ಹಾಬಿ ಓ ಎನ್ನ ಹಾಬಿ ಯಾನು ಡ್ರಾಮಾ ಆರ್ಟಿಸ್ಟ್ ಓ ಅಂತೆ ಅಂದಂದು ಹಾ. ಅಬ್ಬಕ ಬಲೆ ತೆಲ್ಪಲೆ ಮತ್ತೆ ಪೋಪ್ಯಾನ್ ಓ ಅಂತೆ ಈರ್ ಬಲೆ ತೆಲ್ಪಲೆ ತೂಪಾರ ತೂಪೆ ಅಂದೆ ಆ ಮೇಡಮ್ ಆ ರಡ್ಡೆಡ್ದು ಆಜಿನ ಸೀಸನ್ ಮುಟ್ಟ ಏನು ಬೆಲ್ಲ ತೆಲ್ಪಲೆ పోదుತ್ತೆ ಓ ಅಂಚಂಡೇರು ಮಸ್ತ್ ಮೆಡ್ಲ ಹಾಕುದು ಪೊಡು ಎಂಚ ಮಸ್ತ್ ಮೆಡ್ಲ ಹಾಕುದು ಪೊಡು ಯಾನವೇ ಮೆಡ್ಲಾಕೊಡು ನಿಂದಿನಿ ಹಾ. ಆತ್ ಬಿಡ್ತಂಗ ನಾಕಲೆ ತೆಡ್ಲಾಕು ಮೇಡಮ್ ಓ ಇರು ಸಿಂಗಿಂಗ್ ಮಲ್ಪೆ ಬಂಡಾರು ಅಂದು ಆರ್ಕೆಸ್ಟ್ರಾ ಪೋಪರ ಪೋಪೆ ಅಂದೆ ಓ ಅಂದು ಮೇಡಮ್ ಹಾ ಪ್ಲೀಸ್ ಎಂಕಾತ್ರ ಒಂಜಿ ಈರೊಂಜಿ ಸಾಂಗ್ ಪನೋಡಿತ್ತೆ ಮೂಲ್ ಬೊರ್ಚಿ ಎಂಕ್ ನಾಚಿಗೆ ಹಾಕೊಂಡು ದಾಲಾಬಜಿ ಮೇಡಮ್ ಎಂಕಾತ್ರ ಒಂಜಿ ಮೂರು ಬೋರ್ ಆಪುಂಡು ದಯಪಣ್ಣ ಏನು ಫಸ್ಟ್ ಬರ್ತೀನದೆ ಆಫೀಸಿಗೆ ಪಲ್ಲೆ ಅಂಚನೆ ಪದ್ಯ ಪನೋಡೆ ಒಂಜಿ ಪನ್ಲೆ ಪದ್ದೆ ಲೈಕ್ ಅವಡು ಅಪರಂಜಿ ಚಿನ್ನವು ಚಿನ್ನವು ನನ್ನ ಮನೆಯ ದೇವರು ಸೂಪರ್ ಸೂಪರ್ ಉಂಡು ಗುಲಗಂಜಿ ದೋಷವು ದೋಷವು ಉಂತಲ್ಲಿ ಕೆಲೆಂಜಿದ ಬಡ್ಚಿ ಕೆಲೆಂಜಿ ಮೂಲ ತಿಕ್ಕದೆ ಮೂಲ ಗುಲ್ಗುಲ್ ಆತನಿತ್ತೆ ದಾದಿ ಎಂಚಿನ ಮೇಡಮ್ ಗುಲಗುಂಜಿ ಕೆಲೆಂಜಿ ಬನೊಂದು ಬೇತೆವಲ್ಲಜ್ಜ ಮೇಡಮ್ ಲಾಯ್ಕದ ಬನ್ಲೆ ನಿರ್ದು ಲಾಯ್ಕದ ಕೆಲೆಂಜಿದ ಒಂಜಿ ಬಿಡ್ದು ಬೇತೆ ಪನೋಡಿತ್ತೆ ಬೇತೆ ಬನ್ಲೆ ಬೇತೆ ಹೂ ಪನ್ಪಿನ ಊಲವು ಲಾಯ್ಕದ ಒಂಜಿ ಬನ್ಲೆ ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ನಕ್ಕು ನೀ ಸೆಳೆದಾಗ ಒಂದು ಶೋಕುಂಟು. ಸೋತೆ ನಾನಾಗ. ಓಕೆ ಕಂಟಿನ್ಯೂ ಅಲ್ಪಿ ಬಾಳೆಂಬ ಕಡಲಲ್ಲಿ ಮೇಡಮ್ ಸ್ವರ ಚೇಂಜ್ ಮಾಡ್ತಾರ ಫೀಮೇಲ್ ಬಕ್ಕ ಫೀಮೇಲ್ ಒಟ್ಟಿಗೆ ಬಂದ್ಬಿಡ್ತು ಬಾಳೆಂಬ ಕಡಲಲ್ಲಿ ಮಿಂಚನು ಚೆಲ್ಲಿ ಬಾಳೆಂಬ ಕಡಲಲ್ಲಿ ಪುಲಿ ಮುಂಚಿನ ನಿಲ್ಲಿ ನೀ ಬಂದು ನಿಂತಾಗ ನಕ್ಕು ನೀನಲಿದಾಗ ನೀನಲ್ಲಿ ಕುಳಿತು ಈಗ ಈಗ ಏನ ಏನ ಸರಿ ಆರ್ಕೆಸ್ಟ್ರಾ ಬೈದಿನಿ ಈ ಈರ್ಬದವನ್ನೇ ವರ್ಕ್ ಪರ್ಫಾರ್ಮೆನ್ಸ್ ತೋಜಪ್ಪ ಬನ್ನೇಕ್ ಬಾಳೆಂಬ ಕಡಲಲ್ಲಿ ತಾನೆ ಈ ಪಣಮೂರು ಬೀಚಿಗೆ ಬೈದಿನಿ ಅಂಚತ್ ಸರ್ ಯಾನ್ ಫಸ್ಟ್ ಬರ್ತೀನತೆ ಅಂಚೆ ಹೆಂಗೆ ಒಂಚೂರು ಬೋರ್ ಉಂಟು ಓ ಅಂಚ ಐಕೆ ಮೇಡಮ್ ಆರ್ಕೆಸ್ಟ್ರಾ ಪದ್ಯ ಅನ್ಪಂಡಿರು ಐಕೆ ಯಾನ್ ಒಂಚೂರು ಪದ್ಯ ಬರಲೇ ಬನ್ನಿ ಏನ ಪದ್ಯ ಬಂಡ್ರೆ ಬೈದಿನಿ ವರ್ಕ್ ಆಗುಂಡು ಸರ್ ಸುಧಾರು ಸುಗ್ರೀವ್ ಎಂದು ದೀತ ಮಲ್ಪುನು ವಾಲಿನ ಬೇಲೆನ ಸರ್ ವಾಲಿನ ಬೇಲೆ ಬಕ ವಾಲಿದಾದ ಮಲ್ತೆ ಸರ್ ವಾಲಿ ತಾರೇನ್ ತುಂಬಿನತ ಏರೇನೆ ತಾರೇನ್ ತುಂಬಿನತ ಸರ್ ಆ? ಅವು ತಾರೇನತ್ತು ಬಕ ಅವು ತಾರೀನ್ ತಾರಿ ತಾರೀನ್ ತುಂಬೊಂಬು ತಾರಿ ಎಂಜಿನ ಪಕ್ಕಸ್ ಮಲ್ಪೇರ್ನ ವಾಲಿಗೆ ತಾರೆ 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 ಆಲೇರು ಹೆಂಗಲ್ಲ ಬರಿತಿಲ್ಲದಲ್ಲ ತಾರೆ ಓ ದೇವರೇ ಬರಿತಿಲ್ಲದಲ್ಲ ಹತ್ತು ಮಾರ ಬಕೇರಿ ತಾರೆ ಹಾ ಸುಗ್ರೀವನ ಬೊಡೆದಿ ಅಂದ ಬಕ ಆಯ ತುಂಬಿನ ಬಕ ಏತಿ ನಡ್ಬೇಕ ಅಂತ ಬಿಡಿ ಅವು ಪುಲ್ಯ ಕೊಲ ನಾಕಂತ ಕೊಡ್ತೆ ಏ ಎಂಚಿನೆ ಕಡೆ ಜಿಂದ ಏನ ಬರ್ತೀವಿ ನಾಡ ಬೇಲೆ ಅಂಡ ನಿನ್ನ ಏನ ಬೇಲೆ ಯಾವ್ದು ಸರ್ ಜಾಮೀನಿ ಪರಿಯಾನ ಓ ಜಾಮೀನಿ ಪರಿಯಾನ ಎಂಚಿನ ಚಾ ಮಾರ ಆಯಂಜಿ ಮಾರ ಸೀಕದೆ ಹೆಂಗ್ ಕೆಲೆಂಜಿದ ಚಾಗ ಅಂತ ಕೊಡ್ತಿ ಕೆಲೆಂಜಿದ ಚಾ ಕೆಲೆಂಜಿದ ಸ ಒಂಜಿ ಕೆಲೆಂಜಿದ ಚಾಕ ಪೋಡಿನಿ ದಾನೆ ಯಾನೆ ಮುರನಿ ಕುರುಡಾಯಿ ಬುಡ್ದಿನ ಚಾ ಬರ್ತೆ ಮಾರೆ ನಿಖಿಲ್ ಮಾತ ಅಂಜಿನೇ ಬರ್ಪಿನ ಮಾರ ಬಕ ಎಂಚಿನ ವಾಸ. ತುಲಾ ಹಂಗದ್ ఆయనలే పొచ్చి బర్ర కూడా మళ్ళాను అవి కూడా బారబర్వి ఆగొంజి స్పెషల్ చా ఎరగి నిక్ ఎంకు బక స్పెషల్ చా ఉండా స్పెషల్ చా కంట అప్పుడ కేటి అవు కేటి కేటి ఆ కేటి ఎంజిన వన్ అవు కెంజంగ రేటి ఎంచన గరెట్టి అన్న. అవు ఇజ్జి మోలు ఇజ్జా? ఇజ్జి ఆహా. స్పెషల్ చా ఆ స్పెషల్ చా ఓకే ఓకే ಆಂಡಮ್ಮ ಪ್ರೋಗ್ರಾಮ್ ನೆಫ್ಟ್ ಮಲ್ತಾನ ಇತ್ತಿ ಸರ್ ಅವು ಸರ್ವರ್ ಪ್ರಾಬ್ಲಮ್ ಇತ್ತು ಅಂತ ಸರ್ವರ್ ಪ್ರಾಬ್ಲಮ್ ಉಂಡ ಮಗ ఆహా ಆಹಾ Server ತುಗ problem. ಬಯ್ಯದು ಲೈವ್ ಪ್ರೋಗ್ರೆಸ್ ಮುಗ್ಯೋಡು ಓಕೆ ಸರ್ ಬರ್ಪೇನ್ సరే ఆ. పోపినా ಹೋಪಿನೇನು ఈరు బన్నగ పదొట్టు బైదారు ఆ. ఈరు పోనగ పదజ్జ ಏನ పోనగ పదొట్టు ಫೋನಾಗ ಪದ ಉಂಡು పోనగ ఓ పద అన్పిని ಅವು ಪದ ಅಂದು ಗಿಳಿಯು ಪಂಜರದೋಳಿಲ್ಲ ಓ ಸೀತಾರಾಮ ಗಿಳಿಯು ಪಂಜರದೋಳಿಲ್ಲ ಈ ಜನ ಮರಣದ ಭಜನವನ್ನು ಅಂದ್ಕೊಂಡು ಮೇಡಮ್ ಓ ಎಂಚಿನ ಒಂಜಿ ಆಫೀಸ್ ಮಾರಂದು ನಿಗಲ ದನಿ ಭಯಂಕರ ಜಾಲಿ ಅದೇ ಆರ್ಕೆಸ್ಟ್ರಾ ಪದ ಅನ್ಪೇಡ್ದು ಜೋಡದೆ ಮೇಡಮ್ ಹಲೋ ದಾದೆ ಯಾನ್ ಪತ್ತಿನ ಕೇಳಿ ಜೀರಿಗೆ ಕೇಂಡು ಆರ್ಕೆಸ್ಟ್ರಾ ಪದ ಪನ್ಪೇರು ಅಂತ ಕೇಳಿ ನಾನು ಇಜ್ಜಿ ಇಜ್ಜ ಇಜ್ಜಿ ಓಹೋ ಮೇಡಮ್ ಓ ಇತ್ತೆ ಈರು ಆನ್ಲ ಬಗ್ಗೆ ಭಯಂಕರ ಈರು ನೆಗ್ಲೆಕ್ಟ್ ಉಳ್ಳಾರು ಓ ಆನ್ಲ ಬಗ್ಗೆ ಈರು ಬಾರಿ ನೆಗ್ಲೆಕ್ಟ್ ಉಳ್ಳಾರು ಅಂದು ಅಂದು ಮೇಡಮ್ ಈರು ಮದ್ನೆ ಮೀನೆ ಆತಾರ ಸರ್ ಇಜ್ಜಿ ಇಜ್ಜಾ? ಇಜ್ಜಿ ಹೌದಾ ನೀ
ಮದ್ಮೆ ಬಕ ಪೆದ್ದೋಡತೆ ಎಂಚ ಮದ್ಮೆ ಬಕ ಪೆದ್ದೋಡತೆ ಮದ್ಮೆ ಬೇಕ ಪೆದ್ದೋಡೊಂದಿಜಿ ಆ. ಈರು ಬಂಜಿನಾಲೆ ಐದು ಪಕ್ಕ ಬರಿತಿಲ್ಲದ ಸರೋಜನಕ್ಕ ಗವಿನ್ ಡೌನ್ಲೋಡ್ ಮಾಡ್ಲಿ ಎಂಚಿನೆ ಅಂಚತಿ ಆ. ಮದ್ಮೆ ಬಕ ಪೆದ್ದುಂಡ ಪೊರ್ಲು ಪೋಪುಂಡತೆ ಮದ್ಮೆ ಆಯ್ಬೇಕ ಪೆದ್ದಂಡ ಪೊರ್ಲು పోపుಂಡ ಅಂದ್ ಐಕೆ ದಾಲ ಮಲ್ಪೊಡ್ಚೀರು ದಾಲ ಗಡಿಬಿಡಿ ಮಲ್ಪೊಡ್ಚಿ ದಾದೆ ನಿಕಲ್ನ ಗ್ಯಾರೇಜ್ ఉండతే మహిళా గ్యారేజ్ మహిళా గ్యారేజ్ ఉండతే ಗ್ಯಾರೇಜ್ ಅಂದ್ ಎಂಚಿನೆ ಸರಿ ಪಲ್ನೆ ಅವೇ ನಿಕಲ್ನ ಬ್ಯೂಟಿ ಪಾರ್ಲರ್ ಅವು ಗ್ಯಾರೇಜ್ ಅತ್ತಿ ಅವು ಬ್ಯೂಟಿ ಪಾರ್ಲರ್ ಅಂದ್ ಬ್ಯೂಟಿ ಪಾರ್ಲರ್ ಅವು ನಿಕಲ ಮಹಿಳಾ ಗ್ಯಾರೇಜ್ ಇಂದ ಏನ್ ಲೆಕ್ಕೋಡು ದಾಯ ಗೊತ್ತುಂಡೆ ನಿಕಲೆ ಮತ್ತ ಪ್ರಾಯದ ಕಲೆ ಪರಬುಲ್ ಮಾತೊಲ್ಲಿರುತ್ತೆ ಅಕಲ್ ಮತ್ತ ಬ್ಯೂಟಿ ಪಾರ್ಲರ್ ಪೋಂಡ ಅಗಲಿನ ಪೊಸತ್ ಮಲ್ತ ಕಳಪುರು ಈ ಪರತ್ತಲು ಮತ್ತ ಬ್ಯೂಟಿ ಪಾರ್ಲರ್ ಪೋಂಡ ಪೊಸತ್ ಆದ್ ಬರ್ಪುಂಡು ಐಕೆ ಏನ್ ಪನ್ಪಿನಿ ಅವು ಮಹಿಳಾ ಗ್ಯಾರೇಜ್ ಇಂದು ಬೇಜಾರ್ ಮಲ್ಪೊಡ್ಚಿ ಏನ್ ಇರೇಗ್ ಬನ್ನಿ ಅತ್ತು ಬೇಜಾರಾಂಡೆ ಮೇಡಮ್ ಬೇಜಾರಾಂಡೆ ಎಂದು ದಾನಿ ಇರ್ ಚಪ್ಪೆಡುಲ್ಲಾರು ಕಪ್ಪಚಾರಡಿ ಏನಿನ ಬರೋಡ పోయి పోయి ఇంట్లో మీరు బోర్ రాపు కాదే ಕಪ್ಪಚಾರಡಿ చెప్పేచా ఎంచిన ఓ మూజి కాస్తాయా నే ఓ చాకదాకి బిర్యాలు పాడదీని ಅವ ಎಂಕ ಉಗುರು ಸುತ್ತತೆ ಅಂದ್ ಡಾಕ್ಟರ್ ಬಂತೇರಿ ಹಾ. ಬಿರಲ್ ನೆಪ ಬೆಚ್ಚೋಡೆ ಮುರ್ಕೌಡು ಐಕಿ ಚಾಕ್ ಬಿರ್ಯಾలు పాడదేనా ఏ ఛీ అయ్యో దేవరే మారే ಬಿರಿಯಲ್ ದೊಟ್ಟೆ ನೀವು ಮೂಕು ದೊಟ್ಟೆ ಪಾಡ್ದು ಮಾರೆ ಬಿರಿಯಲು ನೀ ಇಂಜನ ಕೂಡ ಐಕಿ ಚಾತನು ನರಕದೆ ಬೇ ಕೊನೆ ಭಯ ನೀನು ಸಿಗಲ್ದಾಟ ಕಡು ಮುಟ್ಟಾನೆ ಹಾ. ಮುಂಕು ದೊಟ್ಟೆಡೆ ದಿಯೋ ಅಂತ ಅಂದ? ಕಿತ್ತೆ ಬೆಚ್ಚಾಗಿ ಟಾಕ್ ಮುಟ್ಟ ಲೈಕ್ ಹಾಕೋದು ಎಸೆನ್ಸ್ ಬರೋಂಡೆ ಎಸೆನ್ಸ್ దాయ పక్కడ వేస్ట్ మలుపుందా నాకు చక్కెర మత పాడదన్న తాండల ఛా బిర్యానీ మూకు రొట్టె పాడదే మార్రే ఉప్పు ఉప్పు మారే దగ్గర ఉప్పు కర్మ ಮೇಡಮ್ చావు ಇದೇ ದಾಲ ಬೋಡಿ ಹಿಂಗ್ ದಾಲ బిర్యానీ ಬುಚ್ಚಿ దొట్టే ಓಕೆ పాడు. ಥ್ಯಾಂಕ್ ಯು ವೆಲ್ಕಮ್ మేడం ದಾನೆ వర్క్ మాట్లాడే ಆ ಒಂದುಂಡತೆ ఓహో ఇజనితో బాస్ బత్ కూడా జోరు మలిపోయారు ಅಂದ್ మేడం ಓ ಯಾನ್ ಎಕಡೆ ದಿಂಚಿ ಇರ್ನ ಬ್ಯಾಕ್ ಪೊಸಿಷನ್ ಎತ್ತು ಒಂದಿಲ್ಲ ಆ. ಎಂಕೊಂಚೂರು ಇರ್ನ ಫ್ರಂಟ್ ಪೊಸಿಷನ್ ತೋಡೊಂದು ಆಸೆ ಅವನು ಎಂಚಿನೆ ಅಂದ ಮೇಡಮ್ ಹ. ಇರ್ನ ಬ್ಯಾಕ್ ಪೊಸಿಷನ್ ತೂದು ಹಾ. ಹೆಂಗ್ ಸಾಕಾಂಡು ಆ. ಎಕಾಡ್ నుంచి ಬೈದೇನು ಮಧ್ಯಾಹ್ನ ಮುಟ್ಟಾಂಡು ಆಂಡಲ್ಲ ಇರ್ನಂಜಿ ಫ್ರಂಟ್ ಪೊಸಿಷನ್ ನಾನು ತೂತಿನೇ ಮೇಡಮ್ ಓ ಎಂಕೊಂಚೂರು ಇರ್ನ ಫ್ರಂಟ್ ಪೊಸಿಷನ್ ತೋಯ್ ಪಾರ ಇಜ್ಜೆ ಯಾನೆನ್ನ ಮೋನೆ ನೇರೆಗ್ಲ ತೋಚ್ಪೌಚಿ ಪ್ಲೀಸ್ ಮೇಡಮ್ ಯಾನ್ ಎಕಾಡ್ నుంచి ಇರ್ನ ತೋಂದಿಲ್ಲ ಇರ್ನಾತೆಗೆ ಇರ್ನ ಬೇಲೆ ಮಲ್ ತೊಂದಿಲ್ಲಾರು ಇರ್ನಾತೆಗೆ ಇರ್ ಪಾತೆರೊಂದಿಲ್ಲಾರು ಫೇಸ್ ಟು ಫೇಸ್ ಪಾತೆರೊಂದಿಜ್ಜಾರು ಯಾನ್ ಇರೇ ಕೊಂಚ ಫೇಸ್ ಟು ಫೇಸ್ ಪಾತೆರೋಡು ಪಂಡ ಕೊಂಚ ಆಸೆ ಅವನುಂಡು ಆಪುಜಿ ಪಂಡತೆ ಪ್ಲೀಸ್ ಮೇಡಮ್ ಯಾನ್ ಮೂಲು ಕಂಟಿನ್ಯೂ ಬೇಲೆ ಮಲ್ಪನ ಇಜ್ಜ ಅಂತ ಹೆಂಗೆ ಗೊತ್ತಿಜ್ಜಿ ದಯಪನಾಗೆ ಯಾನ್ ಇನಿ ಬತ್ತಿನತೆ ಬಾಸ್ ಎನ್ನ ಬೇಲೆ ತೋದು ಬಕ್ಕೆ ನಾನು ಸೆಲೆಕ್ಟ್ ಮಲ್ಪಂತೇರು ಪ್ಲೀಸ್ ಮೇಡಮ್ ಇರ್ನೊಂಚೂರು ಹೆಂಗೆ ಫೇಸ್ ತೋಡು ದೇ ಹೊಕ್ಕಾಡೆ ಹಠ ಕೊಟ್ಟೊಡ್ಚಿ ಇಜ್ಜಿ ಇಜ್ಜಿ ಮೇಡಮ್ ಪ್ಲೀಸ್ ಹೆಂಗೆ ಕೊಂಚ ಇರ್ನ ಫೇಸ್ ತೋಜೆ ಅವಡೆ ಹೆಂಗೆ ಇನಿ ಅಂಜೆ ನಿರಿಗೆ ತೆನ್ನ ಮೋನೆ ತೂವಡೆನಾ ತೂವಡೆ ಚೂಡು ತೋಜಿ ಪಲ್ಲೆ ತೂಲೆಂದೆ మేడం దాదే మేడం ఈయన ఈ మోనే కరంచిపోతుండు దాదాని మేడం ಐಕೆ ಎಂಕ ಐಕೆ ಇಷ್ಟ ಆಪುಜಿ ನಾನು ಐಕೆ ಆಚೋಳ ಪಾತಿರ್ಚಿ ಬಂದ್ಪಿನಿ ಯಾನೊಂದು ಜಾನನು ಮಸ್ತ್ ಮೋಕೆ ಮಲ್ತೆ ಎನ್ನ ಸರ್ವಸೊಲ್ಲ ಆಯ್ಕೆ ಕೊರಿಯೆ ಕಡೆ ಕಾಯೆ ಏನಾನ್ ಬುಡ್ದು ಬೇತೆ ಪೊಣ್ಣನೊಟ್ಟಿಗೆ ಬಲ್ತೆ ಐಕಿರಿ దాదా మల్తారు మేడం ಐಕೆ ಯಾನು ಎನ್ನ ಮೋನಿಗೆ ಸಿಡಿಪಾಡ್ದು ಆಯ್ನ ಮೋನಿಗೆ ಸಿಡಿಪಾಡಿಯೆ ತಪ್ಪು ಮಲ್ತಾರ ಮೇಡಮ್ ಈರು ఆయన ಮೋನೆಗೆ ಈರಿ ಎಸಿಡಿ ಪಾಡ್ದೋಡು ಈರ್ನ ಆತ ಬರಲ್ದ ಮೋನೆಗೆ ಈರಿ ಎಸಿಡಿ ಪಾಡ್ರೆ ಬಲ್ಲಿತ್ತೇನೆ ಮೇಡಮ್ ಪೊರ್ಲು ಅಂದು ಈ ಪೊರ್ಲುಡ್ದಾತ್ರ ಎಂಕ ಎಂಚ ಮಲ್ತಿನತೆ ಶೇ ಇತ್ತೆ ನಾನು ಏರ್ಲ ತುಯರಿಜ್ಜತೆ ಐಕೋಸ್ಕರ ಇಂಚ ಮಲ್ತೆ ಮೇಡಮ್ ಈರು ಅಂಚೆ ಮಲ್ತಾರಂದು ಎಂಕದಲ್ಲ ಬೇಜಾರಿಜ್ಜಿ ದಯಪನ್ನಾಗ ಅವು ಈರ್ನ ಡಿಸಿಷನ್ ಅಂಡ್ ಯಾನ್ ಮಾತ್ರ ಈರನ್ ಮಾತ್ರ ಮಸ್ತ್ ಲೈಕ್ ಮಲ್ತೆ ಈರ್ನ ಮೋನೆ ಮಾತ್ರ ಎಡ್ಡೆಜ್ಜಿಲ್ಲ ಈರ್ನ ಹೃದಯ ಆತ ಪೊರ್ಲುಂಡು పూత పూతల కండు మేడం ఈర ఆ పాతెర్న స్వర ఈరు ಒಂಜಿ ಪಾತೆರ್ನ ಆ ಹೆಜ್ಜೆ ಹೆಜ್ಜೆಗಳ ಆ ಶಬ್ದಲು ಈರ ನಿರ್ಮಲವಾಯಿನ ಈ ಮನಸ್ಸು ಈರು ಪಾತೆರ್ನಂಚಿನ ಈರ್ನ ಈ ಒಂಜಿ ವರ್ಡುಲು ಎನ್ನ ಹೃದಯನದು ಜಿದ್ದನ್ ಮೇಡಮ್ ಮೇಡಮ್ ಪ್ಲೀಸ್ ಯಾನ್ ಈಡ ಪನಂದಿಲ್ಲ ಈರ್ನ ಗುಣ ನಡತೆ ಈರ್ನ ಪೂರ ಹೆಂಗೆ ಇಷ್ಟ ಆದ್ಕೊಂಡು ಯಾನ್ ಈರ ಮಸ್ತ್ ಲೈಕ್ ಮಾಡ್ತೆ ಈರ್ನ ಮೋನೆ ಎಡ್ಡೆಜಿಲ್ಲ ಮಲ್ಲೆಜ್ಜಿ ಈರ ಹೃದಯ ಎಡ್ಡಂಡೋತೆ ಈರ್ ನನ್ನ ಬುಲ್ಪಾರೆ ಬಲ್ಲಿ ಮೇಡಮ್ ಈರ್ ನನ್ನ ಕುಸಿಟ್ಟು ಪೋಡು ಹೆಂಗೆ ಕೈಕೊರ್ಲೆ ಬಲೆ ತೆಲಿಪುಗ ಬಲೆ ಬಲೆ ಮೇಡಮ್ ಹೆಂಗೆ ಕೈಕೊರ್ಲಿ ಬಲೆ ಬಲೆ ಮೇಡಮ್ ನಮ್ಮ ತೆಲುಪುಗ ಒಟ್ಟುಗು ಯಾನ್ ಇರ್ನೊಟ್ಟಿಗೆ ಯಾಪಲ ಉಲ್ಲೆ ಅಲೆ
ಇವ್ರು ನಮ್ಮೇರು ಬತ್ತೇರು ಅದೇ ವಿಷಯ ಗೊತ್ತಂತ ಅಜ್ಜಿ ಏನ್ ಅಮ್ಮಿ ರತ್ತಿಯವು ಬಕ. ನಮ್ಮ ಬಾಸ್ ಅತ್ತೆ ಏ ಬಾ ಈ ಜನದ ನಿಂತ ಹೆಂಗೆ ಮಾರ್ರೆ ಅಮ್ಮ ಚಿತ್ರ ನೆಫ್ಟ್ ಮಲ್ತಾನ ಎಂಚ ನೆಫ್ಟ್ ಮಲ್ತಾನ ನೆಫ್ಟ್ ಮಲ್ದು ಜೋಲು ಯಾನ್ ಮೂಲೆ ಲಿಫ್ಟ್ ಮಲ್ತೆ ಕೆಂಚನಕೆರೆ ಕುಸಲ್ ತೀರ್ಪು ಕೆನ್ನೆರದುಂಬು ವರಾಕಲ್ನ ಪುದರ್ಕೆ ನನಗೆ ರಾಜೇಶ್ ಕೆಂಚನಕೆರೆ ಚಿತ್ರಲೇಖ ಭಗವಾನ್ ಸುರತ್ಕಲ್ ಸುಧಾಕರ್ ಭಗವಾನ್ ಸುರತ್ಕಲ್ ತೀರ್ಪು ಕೆನ್ನ ಚಿತ್ರ ಪೊರ್ತು ಸುರುಕು ವಿಜಯಣ್ಣ. ನಮಸ್ಕಾರ. ಐ ಆಲ್ವೇಸ್ ಲೈಕ್ ಟು ಸಿ ಯು ಇರೆಂತೂ ನಂಗೆ ಮಸ್ತ್ ಖುಷಿ ಆಗ್ಬಿಟ್ಟು ಎನ್ನ ಲೆಕ್ಕೊಟ್ಟು ಇರೆಂಡು ಒಂಜಿ ಕಾಮಿಡಿ ಒಂಜಿ ನ್ಯಾಚುರಲ್ ಇರೆಂಡು ಒಂಜಿ ಟ್ಯಾಲೆಂಟ್ ಉಂಡು. ಸೊ ಐ ಥಿಂಕ್ ಯು ಮಸ್ಟ್ ಇಂಪ್ರೂವ್ ಆ್ಯಂಡ್ ಯು ಮಸ್ಟ್ ಯೂಸ್ ದಟ್ ಗಾಡ್ಸ್ ಗಿಫ್ಟ್ ಗಿವನ್ ಟು ಯು. ಓವರಾಲ್ ಒಂಜಿ ಸಾಧಾರಣ ಆ್ಯಕ್ಟ್ ಬೋರ್ದಲ್ಲ ಹತ್ತಚಿ ಮತ್ತು ಜೋಕ್ಸ್ಲ ಹತ್ತು ಸ್ಟ್ರಾಂಗ್ ಪಂಚಸ್ ಎಲ್ಲ ಹತ್ತಚಿ ಮತ್ತು ಅಡೆಗೆ ಲೇಸ್ ಅದು ಒಂಜಿ ಕಂಟಿನ್ಯೂಸ್ ಒಂಜಿ ಎಂಟರ್ಟೈನ್ ಅವನಿತ್ತನು. ಸೊ ಐ ಥಿಂಕ್ ಓವರಾಲ್ ಯು ಹವ್ ಡನ್ ವೆಲ್. ದ ಕಾನ್ಸೆಪ್ಟ್ ವಾಸ್ ಓಕೆ ಬ್ಯಾಡ್ ಅಂತ ಬಂದ್ಪುಚ್ಚಿ ಬಟ್ ಗುಡ್ ಆ್ಯಕ್ಟಿಂಗ್ ಬೈ ಭಗವಾನ್ ಅಂತ ಐ ಥಿಂಕ್ ಯು ಆಲ್ಸೋ ಡಿಡ್ ಅ ಗುಡ್ ಆ್ಯಕ್ಟ್. ಅದಕ್ಕೆ ಒಂಜಿ ಕಮ್ಮಿ ತಿಕ್ಕ ಚಿತ್ರಲೇಖಗಳ ಆ ಥರ ರೋಲ್ ಇರ್ತಚಿ ಬಟ್ ವಿತ್ ದಟ್ ಮೇಕಪ್ ಮಕ್ಕಳು ದಂಪತಿಲು ಅಂದೆ ಕಪಲ್ಸ್. Achha, okay. You look beautiful with that makeup also. So I think overall a good act and nalla onchuru time koddu onchuru ente concept onji punches pand enna kodu. I don't know why people punches like pand rapaji onji, but overall a good act and I wish you all the best. ಸೋಲ್ಮಲ್ ವಿಜಯಣ್ಣ Thank you. ಬಹುಶಃ ಬಲೆ ತಿಳಿಪಲ್ಲದ ಇತಿಹಾಸದ ಒಂಜಿ ಪಾತ್ರ ಬೆರಿಪಾಡ್ದು ಕುಲ್ದಿನ ಈತ್ ಪೊರ್ತು ಕುಲ್ದಿನ ಪಾತ್ರ ಜ ಬಹುಶಃ ಚಿತ್ರಲೇಖ ಮಲ್ತೇರು ಎತ್ತ ಡಾಕ್ಟರ್ ದಾದಾನ್ ಪೆರ್ಕೆನ್ಗೆ. ರಾಜೇಶ್ ಒಂದು ಸ್ಕಿಟ್ ಈ 15 ನಿಮಿಷ ಬಜಿ ಡಯಲಾಗ್ ಡೇ ಪೋಂಡು ಪಂಡ ನಿಕುಲು 3 ಜನ ಕುಲ್ಲುದೇ ಮಂತಿನ ಸುಧಾಕರ್ ಅವರಿಬ್ಬರದು ಬತ್ತು ಪೋಪಿನ ಅವಳ 2 ಸರಿ ಬತ್ತು ಪೋಯಿನ ಅವು ಕುಲೊಂದು ಬಂದು ಪುನಃ ನಿಕುಲ ಬಾಡಿ ಲ್ಯಾಂಗ್ವೇಜ್ ಇಪ್ಪುಚಿ ಆ ಬಾಡಿ ಲ್ಯಾಂಗ್ವೇಜ್ ಉಪ್ಪುನಾಗಿ ವಾ ಕಾಮಿಡಿಲ ಕಂಪ್ಲೀಟ್ ಉಪ್ಪುನೊಂಜಿ ಡಯಲಾಗ್ ಒಂಜಿ ಬಾಡಿ ಲ್ಯಾಂಗ್ವೇಜ್ ಒಂಜಿ ಮ್ಯೂಸಿಕ್ಲ ಡಯಲಾಗ್ಲ ಇತ್ತು ಮಾತ್ರ ಬಾಡಿ ಲ್ಯಾಂಗ್ವೇಜ್ ಇತ್ತಚ್ಚಿ ಈರ್ ಕಂಟಿನ್ಯೂಸ್ ಲ್ಯಾಪ್ಟಾಪ್ ತೊಗೊಂಡಿತ್ತಾರೆ ಚಿತ್ರಲೇಖ ಬೇರಿ ಪಾಡ್ದಿತ್ತೇರು ಭಗವಾನ್ಲ ಪಾತೆರೊಂದು ಉಪ್ಪುನಾಗಲ್ಲ ಇಂಚಿ ಮೋನೆ ಪಾಡ್ದಿತ್ತು ಜೇರು ಆರು ಕುಡನ್ ಸೈಡ್ ಮೋನೆ ಪಾಡ್ದಿತ್ತು ಬೊಕ ಕುಲ್ಲೋದ್ಲ ಇತ್ತೇರು ನಡ್ತೊಂದು ಓ ಆರ್ನ ಪದ್ಯ ಪನ್ಪಿನ ಎಡ್ಡೆ ಕ್ಲಿಕ್ ಕಾಂಡ ಮಾತ್ರ ಒರಿದಿನ ಆ ಕಾಮಿಡಿ ದಟ್ ಬಾಡಿ ಲ್ಯಾಂಗ್ವೇಜ್ ವಾಸ್ ಮಿಸ್ಸಿಂಗ್ ಅಂಚಾದ ದೇ ವಾಸ್ ಸಮಥಿಂಗ್ ಮಿಸ್ಸಿಂಗ್. ಓವರಾಲ್ ಸ್ಕ್ರಿಪ್ಟಲ್ಲಿ ಎಡ್ಡೆತ್ತನ ಎಂಡಿಂಗ್ಲ ಕಾಮಿಡಿ ಹತ್ತಡಲ್ಲ ಲೈಟ್ ಅದು ಎಡ್ಡೆನ ಆ್ಯಂಡ್ ಮಾತ್ರ ದಟ್ ಪಾರ್ಟ್ ಆಫ್ ಬಾಡಿ ಲ್ಯಾಂಗ್ವೇಜ್ ವಾಸ್ ಮಿಸ್ಸಿಂಗ್. ರಾಜೇಶ್ ಎನಿವೇ ಆಲ್ ದಿ ಬೆಸ್ಟ್ ಎಡ್ಡೆತ್ತನ ಸೋಲ್ಮೇಲು ಅಭಿನಮಲ್ತಿನ ಕೆಂಚನಕೆರೆ ಕುಸಲ್ದ ಕಲಾವಿದರಿಗಲ ಅಂಜನೆ ತೀರ್ಪುಗಾರರಿಗಲ ತೂಯಿನ ನಿಕಲೆಗಲ ಅಂಜನೆ ಪೋಷಕರಿಗಲ ಮಾತೆರೆಗಲ ಒಂಜೆ ಪಾತ್ರೆಗಳು ಸೋಲ್ಮೇನ್ ಪನ್ನು ದಿನಿ ತೆಗಿರ್ದಾಗಪ್ಪ ಕೂಡಲ ತೆಲ್ಪರೆ ಕಾತೊಂದು ಪುಲ್ಲೆ ನನ್ನ ದುಂಬುದ ಏಕೆರಡು ಕೂಡಲಾತು ಪುಗಾರ್ತದ ಕಲಾವಿದರು ಬರಲ್ಲರು ಹೊಸ ಕುಸಲ್ದ ಏಕೆ ದೊಟ್ಟುಗು ಮಾತೆರೆಗಲ ಸೋಲ್ಮೇಲ್. ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.